ಖರೀದಿಸಲು ಬೇಕಾಗುವ ಸಾಲ, ಶೈಕ್ಷಣಿಕ ಸಾಲ ಮುಂತಾದವುಗಳಿಗೆ ಭೇಟಿ ನೀಡಿ ಹೂಡಿಕೆ ಮಾಡಿದ್ರೆ ನಾಳೆಯಿಂದಾನೇ ಪ್ರತಿ ತಿಂಗಳು 32,000 ರೂಪಾಯಿಗಳ ಆದಾಯ, 75 ಲಕ್ಷ ರೂಪಾಯಿಗಳ ಹೂಡಿಕೆಯೊಂದಿಗೆ ಪ್ರತಿ ತಿಂಗಳು 47,000 ರೂಪಾಯಿಗಳ ಆದಾಯ ಗಳಿಸೋದು ಗ್ಯಾರಂಟಿ. ಮಂಗಳೂರಿನ ಪ್ರೈಮ್ ಲೊಕೇಶನ್ ನಲ್ಲಿರುವ ಅತ್ಯುತ್ತಮ ವಾಣಿಜ್ಯ ಮಳಿಗೆ ರೋಹನ್ ಸಿಟಿ ರೆಸಿಡೆನ್ಷಿಯಲ್ ಅಂಡ್ ಕಮರ್ಷಿಯಲ್, ವಿಜಯ್ ಮ್ಯಾಂಗ್ಲೋರ್. ಹೆಚ್ಚಿನ ಮಾಹಿತಿಗಾಗಿ ಕರೆ ಮಾಡಿ 9845490100. ಎಲ್ರೂ ಹೇಳ್ತಾರೆ ನಾನ್ ತುಂಬಾ ಬೆಳ್ಳಗಾಗಿದ್ದೀನಿ ಅಂತ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ನನ್ ಬ್ಯೂಟಿ ಪಾರ್ಟ್ನರ್. ತ್ವಚೆಯ ಆರೋಗ್ಯ ಮತ್ತು ಕಾಂತಿಯನ್ನು ಹೆಚ್ಚಿಸುತ್ತದೆ. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಸರಿ ಹೊತ್ತಿಗೆ ಬಂದಾರ ನಾ ತೋಳು ಬತ್ತ ಬಂಗಾರ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಸಾಂಪ್ರದಾಯಿಕ ನಮ್ಮೊಟ್ಟಿಗೂ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡ್ ಅಂಚನೆ ಅವ್ರನೊಟ್ಟಿಗೂ ಶನಿಲ್ ಗುರು ಕಾಂತಾರದಂಚಿತ್ತಿನ ಸಿನಿಮಾಲೆಡೆ ವಿಶೇಷವಾದ ಕೆಲಸ ಮಲ್ದಿನ ಚಿತ್ತಿನ ಶನಿಲ್ ಗುರು ಬಕ್ಕ ಅರ್ಜುನ್ ಕಾಪಿಕಾಡ್ ಬತ್ ಸೇರೊಂದಲ್ಲೇ ರಕಲೆಲ್ಲ ಎದುಕೊಂಡೊಂದು ಬಂದಲೆ ಲೇಸ್ತದ ಅಕೇರಿದ ಕೋಟ ಬರೆಯಲ್ಲರು ಶೆಟ್ರೆ 15 ಗಂಟೆ ಅಂಡಿ 16 ಗಂಟೆದಲ್ಲಿ ನಮ್ಮ ಪಿದಾರ್ಥ ಅವ್ರು ಮುಲ್ಪಾಡು ಖಂಡಿತ ಮಂಗಲ್ದೇವ್ಡು ಬಲಿ ಒಂದು ಬಲಿಂತು ಪೋಯಾರುಂಡಿಂಗ್ ರೆಡಿ ರೆಡಿ ಅಂಚಾ ದುಪ್ಪುನಾಗ ಐನಾತ್ ಬೇಗ ರೆಡಿ. ಪಿಲಿನಲಿಕೆ ಎಸಲ್ ವರ್ಮ ನೆತ್ತ ಅಕೇರಿದ ಕೂಟ ಐತೆ ಕಲಕ ಜಪ್ಪನ ಚಿತ್ತಿನ ಪೊರ್ತು ಕೂಟಗು ಅಕುಲ್ ಬಟ್ಟಿನ ಚಿತ್ತಿನ ಪೊರ್ತು ಕಲಕ ಜಪ್ಪನ ದುಂಬು ಅಕಲ್ನ ನಲಿಕೆದ ಬಗ್ಗೆ ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತಿರ್ ನಮ್ಮ ಕೂಟದ ಗುರುಕಾರನ ಚಿತ್ತನ ಮಿಥುನ್ ಎಂ ರೈಕುಲ್ ಅಂಚನೆ ತುಳುನಾಡದ ವಿದ್ವಾಂಸರನ್ನ ಚಿತ್ತನ ಕೆ ಪೇಜಾವರ್ ಅಂಚನೆ ವೆಂಕಟೇಶ್ ಭಟ್ ಪವಂಜ ಅಕಲೇನು ನಿಕಲ ಮಾತೆರ ಪರವಾದಿ ಎದುಕೊನೊಂದಿತ್ತೆ ಕಲಕ ಜಪ್ಪರೆ ಒಲ್ಲೆರು ಕರಿನ ಸರ್ತಿದ ಸುರುತೆ ನಮ್ಗೆ ದಿನ ಚಿತ್ತಿನ ಕೂಟ ಸೋಮೇಶ್ವರ ಫ್ರೆಂಡ್ಸ್ ಸರ್ಕಲ್. ಪದ್ಧತಿಯಲ್ಲಿ ಸಂಸ್ಕರಿಸಿ ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಕುಚ್ಚಲಕ್ಕಿ. ಒಮ್ಮೆ ಉಪಯೋಗಿಸಿದರೆ ಯಾವಾಗಲೂ ಇದೇ ಅಕ್ಕಿಯನ್ನೇ ಬಳಸುತ್ತೀರಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ರೆಸಾರ್ಟ್ ಮತ್ತು ವಾಟರ್ ಪಾರ್ಕ್ ಸುಂದರ ರಮಣೀಯ ಪರಿಸರದಲ್ಲಿ ನಿಮ್ಮನ್ನು ಕೈ ಬೀಸಿ ಕರೆಯುತ್ತದೆ. ಈ ಅದ್ಭುತ ತಾಣ ನಿಮ್ಮ ವಿಶ್ರಾಂತಿಗೆ, ಮನಸ್ಸಿನ ಆಹ್ಲಾದಕ್ಕೆ ಸೂಕ್ತ ತಾಣ. ಕುಂದಾಪುರದ ಟಿಂಟಾನ್ ರೆಸಾರ್ಟ್ ಮತ್ತು ವಾಟರ್ ಪಾರ್ಕ್. ಟಿಂಟಾನ್ ರೆಸಾರ್ಟ್ ಮತ್ತು ವಾಟರ್ ಪಾರ್ಕ್ ನಲ್ಲಿ ವಾಟರ್ ಸ್ಲೈಡ್, ರೇನ್ ಡಾನ್ಸ್ ಮತ್ತು ರೇನ್ಬೋ ಶೋವರ್, ಸ್ವಿಮ್ಮಿಂಗ್ ಪೂಲ್, ಕ್ಯಾಂಪ್ ಫೈರ್, ಜಿಪ್ ಲೈನ್, ನೈಟ್ ಔಟ್ ಡೆಸ್ಟಿನೇಷನ್, ಇಂಡೋರ್ ಅಂಡ್ ಔಟ್ಡೋರ್ ಗೇಮ್, ಜಿಮ್, ವಾಟರ್ ಬೋಟ್, ಪೆಡಲ್ ಬೋಟಿಂಗ್ ಇನ್ನೂ ಸಾಕಷ್ಟು. ಹಿಂದೆ ಬನ್ನಿ, ಹೊಸ ಅನುಭವ ನಿಮ್ಮದಾಗಿಸಿಕೊಳ್ಳಿ. ಟಿಂಟಾನ್ ರೆಸಾರ್ಟ್ ಮತ್ತು ವಾಟರ್ ಪಾರ್ಕ್, 90 ಹೆಂಗವಳ್ಳಿ ಪೋಸ್ಟ್, ಗೋಲಿ ಅಂಗಡಿ, ಬಿಳ್ವೆ, ತಾಲೂಕು ಕುಂದಾಪುರ.
ಯೂನಿಟಿ ಹಾಸ್ಪಿಟಲ್ ಎಕ್ಸ್ಪೆಕ್ಟ್ ಲೈಫ್ ಮಂಗಳೂರು 4 ದಶಕಗಳ ಸುದೀರ್ಘ ಅನುಭವದೊಂದಿಗೆ ಸೇವೆಯಲ್ಲಿರುವ ಹೆಸರಾಂತ ಯುನಿಟಿ ಹಾಸ್ಪಿಟಲ್ನಲ್ಲಿ ವಿಶೇಷ ಸೇವೆಗಳು, ಅತ್ಯಾಧುನಿಕ ಸೌಲಭ್ಯ, ನುರಿತ ಮತ್ತು ಸುಪ್ರಸಿದ್ಧ ವೈದ್ಯರುಗಳ ತಂಡದಿಂದಾಗಿ ಕರ್ನಾಟಕದ ಅಗ್ರಮಾನ್ಯ ಸಂಸ್ಥೆಗಳಲ್ಲಿ ಒಂದಾಗಿದೆ. 25 ಹಾಸಿಗೆಗಳುಳ್ಳ ಲೆವೆಲ್ 1 ಐಸಿಯು ಸೌಲಭ್ಯ, ಅತ್ಯಾಧುನಿಕವಾದ 5 ಲೆಮಿನಾರ್ ಫ್ಲೋರ್ ಓಟಿಗಳು, ಕಾರ್ಡಿಯಾಲಜಿ, ಮಲ್ಟಿಸ್ಲೈಸ್ ಸಿಟಿ ಸ್ಕ್ಯಾನ್, ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್, ಅತಿ ಸೂಕ್ಷ್ಮ ಶಸ್ತ್ರಚಿಕಿತ್ಸೆಯನ್ನು ನಡೆಸಲಾಗುತ್ತದೆ. ಸಂಪರ್ಕಿಸಿ ಯೂನಿಟಿ ಹಾಸ್ಪಿಟಲ್, ಫಲ್ನಿ ರೋಡ್, ಮಂಗಳೂರು. ಭಟ್ರೆ, ಸರ್ ಕಾಫಿ ತರ್ತಾ ಇದೀನಿ ಸರ್. ತಗೊಳ್ಳಿ ಯಜಮಾನ್ರೆ. ಥ್ಯಾಂಕ್ ಯು. ಏನ್ ಭಟ್ರೆ ತಿಂತಾ ಇದ್ದೀರಾ? ಏನ್ ಮಾಡೋದು ಸಾಹೇಬ್ರೆ, ಶೀತ ಮತ್ತೆ ನೆಗಡಿ ಬಿಡ್ತಾನೆ ಇಲ್ಲ. ಎಷ್ಟು ಸಲ ಹೇಳಿದ್ದೀನಿ V-Star+ ರವರ ಇಮ್ಯುನಿಟಿ ಕಾಂಬೋ ಪ್ಯಾಕ್ ನ ಉಪಯೋಗಿಸಿ ಅಂತ. V-Star+ ರವರ ಇಮ್ಯುನಿಟಿ ಕಾಂಬೋ, ವೈರಲ್ ಕಾಪ್ ಜ್ಯೂಸ್, ಇಮ್ಯುನಿಟಿ ಡ್ರಾಪ್. V-Star+ ಮನೆ ಮನೆಯಲ್ಲೂ ಆರೋಗ್ಯ, ಮನೆ ಮನೆಗೂ ಆನಂದ. ಯೂಸ್ ದ ಪ್ರಾಡಕ್ಟ್, ಗೆಟ್ ದ ರಿಸಲ್ಟ್, ಶೇರ್ ಇಟ್ ವಿತ್ ಪೀಪಲ್. ಪ್ರಪಂಚದ ಬಹುತೇಕ ಎಲ್ಲ
ಪ್ರಪಂಚದ ಬಹುತೇಕ ಎಲ್ಲಾ ರಾಷ್ಟ್ರಗಳ ಜನರ ಮನಗೆದ್ದ ಕಾಫಿ ವಿದ್ಯಾ ಕಾಫಿ. ಸಮೃದ್ಧವಾದ ಕಾಫಿ ತೋಟಗಳಿಂದ ಅದೇ ತಾಜಾತನದೊಂದಿಗೆ ಸಂಸ್ಕರಿಸಲ್ಪಟ್ಟು ಕಾಫಿ ಪ್ರಿಯರ ನಾಲಿಗೆಗೆ ರುಚಿ, ಮನಸ್ಸಿಗೆ ಆಹ್ಲಾದತೆ, ದೇಹಕ್ಕೆ ಆರೋಗ್ಯವನ್ನು ನೀಡುತ್ತಿದೆ. ವಿದ್ಯಾ ಇನ್ಸ್ಟಂಟ್ ಅಂಡ್ ಫಿಲ್ಟರ್ ಕಾಫಿಗಳು ಒಮ್ಮೆ ಸೇವಿಸಿದರೆ ಮತ್ತೆ ಮತ್ತೆ ಸವಿಯ ಬಯಸುವ ರುಚಿ, ಪರಿಮಳ, ಪರಿಶುದ್ಧತೆ ಇದು ವಿದ್ಯಾ ಕಾಫಿಯ ವೈಶಿಷ್ಟ್ಯ. ದಿನವಿಡೀ ಪರಿಪೂರ್ಣ ಉಲ್ಲಾಸಕ್ಕೆ ನಿಮ್ಮ ಸಂಗಾತಿ ವಿದ್ಯಾ ಕಾಫಿ. Welcome to Vaikuntham City, your gateway to tranquility in the heart of Surathkal, Mangalore. Imagine a life surrounded by lush green spaces, fresh air, and all the luxury you need in over 100 plots. Enjoy amenities like exclusive clubhouse, oxygen park, and state-of-the-art facilities, offering a perfect blend of modern elegance and serene living. Discover the essence of comfort and security in coastal Karnataka's most peaceful setting. Vaikuntham City, where your dream lifestyle becomes a reality. V2 ರಿಯಾಲಿಟಿ ಪ್ರಸ್ತುತಪಡಿಸುತ್ತಿದೆ ವೈಕುಂಠಂ ಸಿಟಿ. ನಿಮ್ಮ ಮನಸ್ಸಿಗೊಪ್ಪುವ ಎಲ್ಲ ಐಷಾರಾಮಿ ವೈಶಿಷ್ಟ್ಯತೆಯುಳ್ಳ ಪ್ರತ್ಯೇಕ ಪ್ಲಾಟ್ಗಳು. ಸೈಟ್ ವಿಸಿಟ್ ಬುಕ್ ಮಾಡಲು ಇಂದೇ www.v2realty.com ಗೆ ಭೇಟಿ ನೀಡಿ. ಕ್ಯಾಮರಾ ಸೋಮೇಶ್ವರ ಟೈಗರ್ಸ್ ಈ ಸರ್ತಿದ ಎಸಲ್ ವರ್ಮದ ಅಕೇರಿದ ಪ್ರದರ್ಶನ ಪಡ ತೂಪರಿಕೆನ್ ಕೊರ್ನ್ಯ ಕೂಟದ ಕೊಲೆಜ್ ಮಲ್ಲ ಕೈತಡಿ ನಿಕಲ ಬರಡ ಇಡ್ಬೇಕಂತ ತೀರ್ಪಿಗೆ ಬಂತುಲೆ ಅಂಚನೆ ಅಲ್ಪ ಎದುರುಡೆ ಅಡ್ಡ ಅಂತಾರೆ ಬಲ್ಲಿ ಒಂತೆ ಬರ್ತು ಕ್ಯಾಮರಾಗ ಅಲ್ಪ ತೊಂದರೆ ಹಾಕೊಂಡ್ತಾ ಇದೆ ಅಲ್ಪ ಎದುರುಡೆ ಲೈಟ್ ಉಂತಾರೆ ಬಲ್ಲಿ ಅಡ್ಡ ಸರಿ ತೀರ್ಪಿಗೆ ಏನಾರು ತುಂಬು ಕೂಟದ ಗುರ್ಕಾರ್ಲು ಕೂಟದ ಬಗ್ಗೆ ರೆಡ್ ಬಾತಿರ ಪಾತ್ರ ಮಂತ್ ಕೆನದ ಮಾತರಿಗಳ ನಮಸ್ಕಾರ. ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಪಂಡದು ಕರಿನ 40 ವರ್ಷದಿಂದ ಅಪ್ಪೆ ಶಾರದಾಂಬೆನ ಕೊಲ್ಯದ ಆ ಮೆರವಣಿಗೆಗೆ ಸುರುಮಂತಿನ ಒಂಜಿ ಈ ಒಂಜಿ ಕೂಟ ಇನ್ನಿತ ಆತಿನಟ್ಟು 41 ವರ್ಷದ ಈ ಒಂಜಿ ಸೇವೆನ ಮಲ್ತೊಂಬೈದ ಆ ಕೊಲ್ಯದ ಶಾರದಾಂಬೆನ ಮೆರವಣಿಗೆ ರಡ್ಡನ ಮರ್ಯಾದಿದಲ ಈ ಒಂಜಿ ಕೂಟಗ್ ತಿಕ್ಕದ ಮನ್ಪೆರೆ ಮಾತಿಲ್ಲ ಪೆರ್ಮೆ ಒಂದುಂಡು 40 ವರ್ಷದ ತುಂಬು ಹಿರಿಯಕಲು ಕಟ್ಟೊಂಬೈದಿನ ಈ ಒಂಜಿ ತಂಡನು ಅಪ್ಪೆ ಶಾರದಾಂಬೆನ ಅಪ್ಪೆ ಮಂಗಳಾದೇವಿನ ಸೇವೆಗೆ ಶುರು ಮಲ್ತಿನ ಈ ಒಂದು ತಂಡನು ಇತ್ತೆ ನಮ್ಮ ನಿವೇಶ್ ಬಕ ಈ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ದ ಜವಣಿಯರು ಒಟ್ಟು ಸೇರಿದ ಬಾರಿ ಪೊರ್ಲುಡು ಮಂತೊಂದು ಬೈದ ಅಪ್ಪೆನ ಸೇವೆ ಮನ್ಪಡ ಒಂಜಿ ಭಾಗ್ಯ ನಮಕ್ ತಿಗದುಂಡು ಅಂಚನೆ ಮುಖ್ಯವಾದ ಈ ಒಂಜಿ ಕಲ್ಮಶ ಇದ್ದಂದಿನ ಈ ಒಂಜಿ ಪುಣ್ಯ ವೇದಿಕೆಡು ಎಂಕಲಿಗೆ ಕರ್ನ 3 ವರ್ಷದಿಂದ ಈ ಒಂಜಿ ಸೇವೆನ ಮಲ್ಪರೆ ಅವಕಾಶ ಮಂತ್ ಕೊಡ್ತಿನ ನೇತ ಮುಖ್ಯಸ್ಥರೈನ ಶ್ರೀ ಮಿಥುನ್ ರೈಕುಲೆಗ್ ಅವತ್ತಂದೆ ಈ ಒಂಜಿ ತಂಡ ಪ್ರತಿ ತಂಡಡೊಪ್ಪುನಂಚಿನ ಬಡ ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನ ಮನ್ಪರೆ ಸಹಕಾರ ಮನ್ಪುನ ಅಂಚನೆ ಬಡ ಕುಟುಂಬಗೂ ಸಹಕಾರ ಮನ್ಪಂಚಿನ ಈ ಒಂಜಿ ಪಿಲಿನಲಿಕೆ ಪಿಲಿವೇಶನ್ ಈ ದೇಶ ತಂದೆ ಪ್ರಪಂಚದಾದ್ಯಂತ ನೇನು ತೋಚ್ಪಾದ ಕೊರನಂಚಿನ ಈ ಪಿಲಿನಲಿಕೆ ತಂಡದ ಮುಖ್ಯಸ್ಥರೈನ ಮಿಥುನ್ ರೈಕುಲೆಗ್ ಎಂಗ್ಲ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಪರವಾದ ಮಾತಿನ ಪರವಾದ ಪ್ರೀತಿದ ಸೊಲ್ಮೇಲಿನ ಸಂದೇಶ ಬಂತಂದ್ರೆ ಜೈ ತುಳುನಾಡು. ಸೊಲ್ಮೇಲು ಸೋಮೇಶ್ವರ ಫ್ರೆಂಡ್ ಸರ್ಕಲ್ ಮಕ್ಕಳಿಗೆ ಇತ್ತೆ ತೀರ್ಪಿಗೆ ಏನೋ ಚಿತ್ರ ಬರ್ತು ಮಿಥುನ್ ರೇಕ್ಲಿರ್ದೆ ಸುರುಮಲ್ಪ ಸೋಮೇಶ್ವರ್ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ಅಪ್ಪೆನ ಸೇವೆ ಮಲ್ಪುನಂಚಿನ ಮಾತ ವೇಷಧಾರಿ ನಕ್ಲೆಗಳ ನವರಾತ್ರಿ ಪರ್ಬದ ಶುಭಾಶಯಗಳು. 40 ವರ್ಷದಿಂದ ಮಲ್ತು ಬಂದುಲ್ಲಾರಿ ಅಪ್ಪನ ಆಶೀರ್ವಾದ ಎತ್ತಿನಗೋಸ್ಕರ ನಿಕುಲ್ ನಿರಂತರವಾದ 40 ವರ್ಷದಿಂದ ಈ ಸೇವೆಯನ್ನು ಮಲ್ತೊಂದುಲ್ಲಾರು. 40 ವರ್ಷ ಶಾಶ್ವತವಾದ ನಿಖಲ ಈ ಸೇವೆ ಅಪ್ಪೆಗೋಸ್ಕರ ಉಪ್ಪಾಡು ಪನ್ಪುರಂಚಿನ ನಿಖಲ ಉಡಲ್ ದಿಂಚಿನ ಆರೈಕೆ ಸೋಮೇಶ್ವರದಕ್ಕೆಲ್ಲ ಪೋಯ್ ವರ್ಷದ ವಿಜೇತ ತಂಡ
ದಾಲ ಜಾಸ್ತಿ ದಾಲ ಪಾತೆರ್ರೆಜ್ಜಿ ಮಾತ ಲಾಯ್ಕ್ ಆಗ್ತಂಡು ಜಂಡೆದೊಟ್ಟಿಗೆ ಮೆರವಣಿಗೆ ಮಲ್ತಿದಿನ ಪ್ರದರ್ಶನ ಮಲ್ತಿದಿನ ಪೌಲ ಕುಣಿತ ಬಾರಿ ಶೋಕ ಆಗ್ತಂಡು ಚಕ್ರ ಹಾಕಿದಿನ ಶೋಕ ಆಗ್ತಂಡು ಆ ಎಲ್ಯ ಪಿಲಿ ಎಂಟ್ರಿ ಆದ ಒಟ್ಟಿಗೆ ಸೇರಿದ 4 ದಿನ ಶೋಕ ಆಗ್ತಂಡು ಮುಡಿ ಹಾಕದಿನಂತೂ ಬಾರಿ ಶೋಕ ಆಗ್ತಂಡು ವಾದ್ಯ ದಕ್ಕಲು ತಾಸೆ ದಕ್ಕಲು ಬಾರಿ ಶೋಕುಡೆ ವಾದ್ಯ ತಾಸೆ ಬೊಟ್ಟುದಾರು 11 ನಿಮಿಷದ 14 ನಿಮಿಷ ಒಂಜಿ ಪಿಲಿ ಒಂಚೂರು ನಲ್ತದಿಜಿ 13 ಪಿಲಿತ ಪೌಲ ನಿಕುಲ್ ಮಲ್ತದಾರು ಒಂಜಿ 2 3 15 ಪಿಲಿ ಹೊರಕ್ಕೆ ಪ್ರವೇಶ ಮಲ್ತಾರ ಐದು ಬೊಕ್ಕ 15 ಪಿಲಿ ಒಟ್ಟಿಗೆ ಸೇರಿದ ಪೌಲ ಕುಣಿತ ನಿಕುಲ್ ಮಲ್ತು ತೋಡು ಯಾನ್ ಎನ್ಯೋನು ಆರು ಒಂಜಿ ಪಿಲಿ ಆ ಮೇಟುಗಳೊಂದು ತೆರ್ಕಿನ್ಯ ಪಿಲಿ ಈ ಮೇಟುಗಳೊಂದು ಅಕ್ಲೆಲ್ಲ ನಿಕುಲ್ ಈ ತೋಡು ಯಾನ್ ಎನ್ಯೋನು ಬೊಕ್ಕ ನಿಕುಲ್ ಕನೈದಿನ್ ನಿಕುಲು ಈ ಪ್ರೊಸೆಷನ್ದ ಎಂಚಿನ ನಿಕುಲು ಟ್ಯಾಬ್ಲೋನ್ ಪ್ರಭಾವಳಿನ ಕನೈದಾರ ಅವು ಬಾರಿ ಪೊರ್ಲಾತಂಡು ಪ್ರವೇಶಾಡು ಊದು ದೀಪುನಾಗ ಎಂಚ ಪಿಲಿತ ಮಂಡೆ ಪಾಡುನು ಮಲ್ಲ ಪಿಲಿ ಎಲ್ಲಿಯ ಪಿಲಿಕ ಮಂಡೆ ಪಾಡ್ನೇನು ಅವೇನು ಜನಕ್ಲೆಗೆ ತೊಜುಪಾದು ಕೊಡ್ತಾರೆ ಕಡೆಕಾದ ಆ ಚಕ್ರ ಪತ್ತೊಂದು 4 ದಿನಲ ಬಾರಿ ಶೋಕ ಆತಂಡು ಮಾತ ಪಿಲಿಕೊಲ್ಲ ಜಂಡೆನು ಸರಿಯಾದ ಉಪಯೋಗ ಮಲ್ದಾರು ಕಡೆತ ವಿರಾಮಲ ಬಾರಿ ಪೊರ್ಲುಡ ಆತಂಡು 20 ನಿಮಿಷಲ 2 ಸೆಕೆಂಡ್ಲ ದೆತ್ತೊಂದಾರು ಪಿಲಿನಲಿಕೆಗೆ ನಿಖಿಲಂಚಿನ ಕಲಾವಿದರ್ನ ಕುಲ್ ಬಲಿತ್ ಬತ್ತದು ಎಂಕಲ ವೇದಿಕೆಗೆ ನನಾತೆ ಹಚ್ಚಿ ಮೆರಗು ಕನಪುನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲಾರು ಯಾನು ಮಾತೆರಡ್ಲ ಪನೊಂದಿಪ್ಪೇನು ಸ್ಪರ್ಧೆ ಒರೆಗೆ ಫಸ್ಟ್ ತಿಕ್ಕೊಡು ಪಿರೋರಿಗೆ ಸೆಕೆಂಡ್ ತಿಕ್ಕೊಡು ಪಿರೋರಿಗೆ ಥರ್ಡ್ ತಿಕ್ಕೊಡಿ ಅವು ಸ್ಪರ್ಧೆದ ನಿಯಮ ಆಣ ಮೂಲ್ ಬರ್ಪುನಂಚಿನ ಮಾತ ತಂಡ ತಕ್ಕುಲ್ಲ ಪ್ರಥಮ ಬಹುಮಾನದ ವಿಜೇತೆರೆ ಅವೇನು ನಿಖುಲ್ ಮನಸ್ಸಿರ್ದಿ ಒಂದು ಈ ಕಲೆನು ಒರಿಪಾಯರಿಗೋಸ್ಕರ ನಿಖುಲ್ ಮಲ್ಪುನಂಚಿನ ನಿಖುಲ್ ಕೊರ್ಪುನಂಚಿನ ಕೊಡುಗೆ ಅವು ಫಸ್ಟ್ ಪ್ರೈಸ್ ಇರ್ದಿ ಏತೋ ಮಲ್ಲ ಅಂತ ಬಂದ್ಪುನೇತ ಪಾತೆರನ್ ಬಂದ್ರೆ ಇಚ್ಛಿಸಾವೆ ಸಲ್ವರು ಪೇಜವರು ಬಾರಿ ಬಂಗದ ಬೇಲೆ ನವೀನ ರೀನಿ ಬಾರಿ ಬಂಗ ಬಂಡ ಬಾರಿ ಬಂಗ ಒಂಜಿ ಮುಜ್ಜಿನಾಲ್ ಕೂಟ ದಕ್ಕಲು ಎಡೇನ ಬಾರಿ ಬಂಗೋಡಿ ಎಂಕ್ಲಿನ ತೂಕ ಮಲ್ಪೆರೆ ಎಂಕ್ಲಿನ ಕುಲ್ಲಾದ ಲೆಕ್ಕ ಆತಂದ್ರೆ ಇನ್ನಿತ ಮೊಕಲ್ನ ಸೋಮೇಶ್ವರದ ಒಂಜಿ ಕೂಟದ ಬಗ್ಗೆ ಪನ್ಪುಂಡ ಒಂಜಿ ಸಾಂಪ್ರದಾಯಿಕವನಿತ ಕೊಂಬು ಪತ್ತೊಂಬೈತೇರು ಅವು ನಮ್ಮ ತುಳುನಾಡದ ಬದುಕದ ಒಂಜಿ ಕೊಂಬು ಅವು ಉಂಡದ ಕೊಂಬುದಾರ ಉಳ್ಳಿರತ್ತೆ ಹೊರ ಉರಿಪಿಲೆ ಚೂರು ಉರಿಪಿಲೆ ಎಸ್ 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 ಒಂದು ನಮ್ಮ ತುಳುನಾಡದ ಬದುಕದ ಒಂಜಿ ವಾದನ ಆಯ್ತು ಒಟ್ಟಿಗೆ ಧರಣಿ ಮಂಡಲ ಸೋಕೊತ್ತನು ಪೌಲ ಅಂತ ಇನಿ ಈತ ಟೀಮ್ ದಾಖಲ ಏರ್ನಲ್ಲ ಅವು ಅಜ ತರ್ತದ ಜಿ ಆತ ಪೊರ್ಲು ಬರ್ತನು ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿತ ನಲಿಕೆ ಸೋಕೊತ್ತನು ಬೊಕ್ಕ ಚಿಟ್ಟೆ ಪಿಲಿತ ರಂಗು ಉಂಡಾತ ಒಂದು ಡಿಫರೆಂಟ್ ಈತ ಚಿಲಿತ ಚಿಟ್ಟೆ ಪಿಲಿದ ರಂಗಡು ಈ ಚಿಟ್ಟೆ ಪಿಲಿತ ರಂಗು ಒಂದು ಡಿಫರೆಂಟ್ ಅದು ಬೈದನು ಬೊಕ್ಕ 4 ಜನತ ಪೌಲೆಲ್ಲ ಬಾರಿ ಸೋಕುಡು ಮುರಿದು ಬೈದನು ಅದು ಬೊಕ್ಕ ಮಂಡೆ ಪಿಲಿ ಎಲ್ಲಿ ಮಂಡೆ ಪಿಲಿತ ಆ ಕೊಡಿ ಕಾರ್ಡ್ ಉಂತದು ಮಲಕ್ಕ ಬಾರ್ದಿನ ಕಪ್ಪು ಬಿಲಿ ಕೊಡಿ ಕಾರ್ಡ್ ಆರು ಉಂತದಿನ ಕಾಲು ಹೋಗಿ ಇಡೀ ಅಂಗಾರು ಊರ್ದತ್ತೆ ಕೊಡಿ ಕಾರ್ಡ್ ಊರ್ದು ಆರಂಜ್ ಮಲಕ್ಕ ಬಾರ್ದಿರಿ ಅವು ಒಂಜಿ ಸೂಕ್ಷ್ಮವಾದ ವಿಚಾರ ಅವು ಬಾರಿ ಸೋಕುತ್ತಿಲ್ಲ ಒಂಜಿ ಆಯ್ತು ಒಟ್ಟಿಗೆ ಆ ಉಂತದು ಪಲ್ಟಿ ಅವಡು ಹತ್ತಿರ ಆ ಮರಕಾರು 11 ಆ ನಕ್ಷತ್ರ ಇತೊರ್ತ ನಕ್ಷತ್ರ ಏರ್ಲ ಕನತಿದ್ದೀರಿ 4 ನಕ್ಷತ್ರ ಕನತದ್ದು ಒಂಜಿ ಶೋಭೆ ಕೊಡ್ತಾರೆ ಬೊಕ್ಕ ಮೂಜಿ ಕಡಿಟ್ಟು ಮೂಜಿ ಪೌಲ ಬೊಕ್ಕ ಚಕ್ರದ ಹೊಸ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಮಲ್ಲ ಟಯರ್ನ 19 ಅವೇನು ಒಂಜಿ ಕಡೆ ನೂಕುದು ಅವೇನು ಅವ್ರು ಕ್ಯಾಚ್ ಮಲ್ಪರ ಅಥವಾ ಸುಲಭ ಹಚ್ಚಿ ಆ ಬ್ಲ್ಯಾಕ್ ಟೈಗರ್ ಏನು ಬಾರಿ ಸೋಕೊಂಡು ಮಲ್ತಿದ್ದೀರಿ ಅದಕ್ಕೆ ಒಂಜಿ ಮಲ್ಲ ಸುಲ್ಮಿನ ಸಂದೈತೆ ಮಲ್ಪ ಬೊಕ್ಕ ಕಡೇಕ್ ಬತ್ತಿನ ಒಂಜಿ ಅಪ್ಪೆನ ದೇಕಿ ಕಡೇಕ್ ಬತ್ತಿನ ಅಪ್ಪೆನ ದೇಕಿ ಅತ್ಯಂತ ಅದ್ಭುತವಾದದ್ದು ಬೊಕ್ಕ ತಾಸೆ ಬೊಕ್ಕ ಈ ನಿಕಲ್ನ ಟ್ರಂಪಿಟ್ ಸೂಪರ್ ಮಗ ಸೂಪರ್ ಅವೇ ಅವು ಹರ್ಷಿತ ಹರ್ಷಿತ್ ಬಾರಿ ಮಲ್ಲೊಂಜಿ ತಾಸೆ ವಾದನದಾರೆ ಅದ್ಭುತ ಕಲಾವಿದೆ ಎಂಕ ತುಯ್ಯನ ಆ ಬೊಟ್ಟಿನ ಪೆಟ್ಟಿಡೆ ಗೊತ್ತಾಪುಂಡು ಅವು ಏರೇರದ ಬಂದ ಅದ್ರ ಬೆತ್ತ ಲೇಸಿದೆ ಅಂತ ತೂತಿನಿ ಮಲ್ಲ ಸ್ವಲ್ಪ ಮಗ ಮಲ್ಲ ಫ್ಯೂಚರ್ ಉಂಡಿರಿಗೆ ಅವೇ
ಮಾತಾರಿಲ್ಲ ಇಡೀ ಕೂಟದಾಗಲೇ ಮಲ್ಲ ಸೊಲ್ಮೇಲು ಸೊಲ್ಮೇಲು ವೆಂಕಟೇಶ್ ಭಟ್ರು. ಸೋಮೇಶ್ವರ ಭಾರಿ ಸೋಕದ ಟೀಮ್ ಒಂದು ಪಂಡ್ರೆ ಬಯಕ ಸುರುಟು ನಿಖಲು ಮಲ್ದಿನ ಸುರುಟು ಬೈತಿನ ಮೆರವಣಿಗೆ ಜೆಂಡೆ ಮೆರವಣಿಗೆ ಭಾರಿ ಪುರ್ಲದ ಮೆರವಣಿಗೆ. ಆ ಮೆರವಣಿಗೆ ಪ್ರತಿಯೊಂಜಿಲ ಪೂರಲ ಇತ್ತು ನಮ್ಮ ಸಾಂಪ್ರದಾಯಿಕವಾದ ಇಂಚಿನ ಬೋಡ ಅವು ಪೂರ ಎತ್ತುಂಡು. ಆಯ್ದ ಬಕ್ಕ ಸ್ಟೇಜ್ ಎಂಟ್ರಿ ಆಪಿನ ಭಾರಿ ಒಂಜಿ ಪುರ್ಲದ ಒಂಜಿ ಪ್ರಸ್ತುತಿ ಭಾರಿ ಒಂಜಿ ಪುರ್ಲು ಧರಣಿ ಮಂಡಲ ಭಾರಿ ಪುರ್ಲುಡು ಒಂಜಿ ವಿಭಿನ್ನ ರೀತಿಡು ಒಂಜಿ ಎಂಕ್ಲೆ ಪ್ರಸ್ತುತಿ ಮಲ್ತು ಕೊಡ್ತಾರೆ. ಅವು ತೂಪಿನಣೆ ಒಂಜಿ ಮಾತೆರ್ಲ ಕಣ್ಣು ಬಾಯಿ ಬುಡ್ದು ತೂಪಿನಂಚಿನ ಒಂಜಿ ಧರಣಿ ಮಂಡಲದ ಒಂಜಿ ಪ್ರದರ್ಶನ ಭಾರಿ ಸೋಕು ಇರ್ತದೆ. ಚಿಟ್ಟೆಪೆಲಿ ಮೂಜಿ ಜನ ಒಟ್ಟುಗೂ ಸೇರ್ದು ಒಂಜಿ ಪೌಲ ಕುಣಿತ ಮಲ್ದಿನ ಭಾರಿ ಪುರ್ಲ ಆತುಂಡು. ಆಯ್ದು ಬಕ್ಕ ಪಿಲಿಕುಲ್ನ ಪಜ್ಜ ಒವುಲ ತತ್ತದಿಜಿ ಮಾತಾ ಪಿಲಿಕುಲ್ನ ಭಾರಿ ಪುರ್ಲ ಆದಿತ್ತುಂಡು. ಅಂಡ ಚಿಟ್ಟೆಪಿಲಿ ನಲ್ಪುಣ ಕಲರ್ಡ ಒಂದೆಟ್ಟ ಪೂರ ಭಾರಿ ಗತ್ತುಗಾರಿಕೆ ಭಾರಿ ಎಡ್ಡೆತ್ತುಂಡು. ಬ್ಲ್ಯಾಕ್ ಟೈಗರ್ ಭಾರಿ ಪುರ್ಲದ ನಲಿಕೆ ಕುಣಿಕೆ ಮಾತಲ ಮರ್ರಕಾರ ಕಟ್ಟದ ಆ ಅಟ್ಟೆ ಬೀಜ ಒಂದಿತ್ತನ ಭಾರಿ ಪೊರ್ಲು ತೋಜು ಒಂದಿತ್ತುಂಡು ಭಾರಿ ಐಕ ಅಭ್ಯಾಸ ಬೋಡು ಮಾತೆರ್ದು ದಾದ ಬಣ್ಣದಂಡ ಅಪ್ಪೆ ಪಿಲಿತ ಆ ಎಲ್ಲಿಯ ಪಿಲಿತ ಭಾರಿ ಸೋಕುದ ಒಂಜಿ ಪಿಲಿಯಿಂದೇ ಪನೋಡವೇನು ಅವೇನು ಮದಪ್ಪರಜ್ಜಿ ಭಾರಿ ಸೋಕದ ಪಿಲಿ ಅಪ್ಪೆ ಪಿಲಿ ದಾಲ ಅವು ಪಿಲಿಯೇ ಭಾರಿ ಬರ್ಲಿತ್ತಂಡು. ವಾ ರೀತಿ ಇಡ್ಲ ಪಣರಗೆ ಇಜ್ಜಿ ಮೂಲು ಇದು ಕಾಂಡೆಡ್ದಿಂಚಿ ನವರಾತ್ರಿದ 9ನೇ ವರ್ಷೋಡು 9ನೇ ದಿನೋಟು ಕಾರ್ಯಕ್ರಮ ಆವೊಂದುಂಡು ಕಲಾ ಆರಾಧನೆ ಆವೊಂದುಂಡು ಮಾತೆರ್ಲ ರೈಕುಲು ಪಂಡ್ಲೆಕ್ಕ ಒಂದು ಕಲಾ ಆರಾಧನೆ ಕಲೆಕ್ ಕೊರ್ಪಿನ ಸೇವೆ ಕಲೆಕ್ ಎಂಕುಲು ಕೊರ್ಪಿನ ಒಂದು ಸಪೋರ್ಟ್ ಒಂದು ಪಂಪಿನ ಅಭಿಪ್ರಾಯ ಎಂದಿತ್ತೊಂದು ಕ್ರೀಡಾ ಮನೋಭಾವ ಎಂದಿತ್ತೊಂದು ಎಂಕಲ್ನ ಈ ಮಿಥುನ್ ರೈಕ್ಲೆಗೆ ನನ್ನ ಶಕ್ತಿ ಕೊರಡು ಮಾತಾ ಟೀಮ್ ದಾಕುಲ್ಲ ಪಂಡದ ಯಾನು ರೆಡ್ಡ ಪಾತ್ರನ ಮುಗಿಪೆ ಸೋಲ್ಮೆಲ್ ವೆಂಕಟೇಶ್ ಭಟ್ರಿಗೆ ಎಕಡೆ ಬಂತೆ 12ನೇ ತಾರೀಕು ದನಿ ಈ ಒಂಜಿ ಪಿಲಿನಲಿಕೆದ ಎಸಲ್ ವರ್ಮನ್ ಸುರುಮಲ್ತ ಸ್ಪರ್ಧೆ 16 ತಾರೀಕು ದನಿ ಮುಗಿತನೆ ನನ್ನ 5 ಹೆಚ್ಚ ಬಂಡ 10 ನಿಮಿಷದಲ್ಲಿ ಇನಾಂ ಪಟ್ಟುನ ಲೇಸಲ ಮುಗಿಬಾಬ ನಚ್ಚಿತನ ಪಾತೆರನ್ನು ಬನಂದು ಈ ಪೊರ್ತೊಟ್ಟು ನಮ್ಮೊಟ್ಟುಗುಲೇರು ನಮ್ಮ ಸಂಸದರೇ ನಚ್ಚಿತನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ವೇದಿಕೆ ಬತ್ತದ ರೆಡ್ ಪಾತೆರನ್ನ ಪಾತ್ರೋಡು ಬಂದಿಕೆ ಏನಂದಲ್ಲ ರಾಜಕಾರಣಿ ಪಂಡಿರ್ಲ ಹೆಚ್ಚಾದ ಆರು ಈ ದೇಶನು ಕಾತಿದಿನ ಹಂಚಿತಿನವರಿ ಯೋಧೆ ಸೈನಿಕ ಪಂಡ್ರೆ ಬಾರಿ ಖುಷಿ ಆಗ್ಬಿಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಆರ್ಲ ತುಳುನಾಡ್ದ ಒಂಜಿ ಮಲ್ಲ ಕಲಾ ಕಂಬುಲದ ಕಲಟ್ಲ ಮಿನ್ಕೊಂದುಲ್ಲೇರು ಮಂಗಳೂರು ಕಂಬುಲನ್ ಬಾರಿ ಪೊರ್ಲುಡು ಮಲ್ಪ ಒಂದುಲ್ಲೇರು ಅಂಚನೆ ಕುಡಂಜಿ ನಮ್ಮ ನಾಯಕರುಲ್ಲೇರು ಸತ್ಯಜಿತ್ ಸುರತ್ಕಲ್ ಅರ್ಲ ವೇದಿಕೆ ಬರೋದಕ್ಕೆ ಅನ್ನೋದಲ್ಲ ಈ ಕಾರ್ಯಕ್ರಮದ ಬಗೆಟ್ ಪಾತೆರನೊಂದು ಬಾರಿ ನಿಕಲ ಮಾತೆರ ಪರವಾದ ಮೋಕೆಡೆ ದುಃಖನೊಂದು ಬಕ್ಕ ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶೋಷಣ ಬರ್ತದೆ ವಿಶೇಷವಾದ ಮಾನದಿಗೆಲ್ಲ ಮಲ್ಪಾರೆವಲ್ಲೇರು ನನ್ನ 5 ನಿಮಿಷದಲ್ಲಿ ಇನಾಮಕ್ಕೆ ಪಟ್ಟುವ ಐಡ್ದೊಂಬು ಸಂಸದರ್ನ ಪಾತೆರ ಮಾತೆರೆಗ್ಲ ಸೊಲ್ಮೆಲು ಈ 1ನೇ ವರ್ಷದ ಈ ಪಿಲಿನಲಿಕೆದ ಈ ಪೊರ್ಲುದ ಕಾರ್ಯಕ್ರಮದ ಪಾಲ್ಪಡಿದಿನ ಮಾತ ತಂಡಗಳ ವಿಶೇಷವಾದ ಶುಭಾಶಯಗಳನ್ನು ಪನೊಂದು ವರ್ಷ ಪೊನಗಂದು ಈ ಪಿಲಿನಲಿಕೆದ ಗೌಜಿ ಕುಡ್ಲಾಡು ಜಾಸ್ತಿ ಅವಂದೇ ಪೋಂದುಂಡು ಖುಷಿ ಕೊರ್ಪನ ಸಂಗತಿ ದಾದಾನ್ ಪಂಡ ಪೂರೆಲ್ಲ ಒಂಜಿ ಕಾಲಡ್ ಪನೊಂದಿತ್ತಾರೆ ನಮ್ಮ ಜವನಿಯರು ಹೊಸ ಜನಕಲು ಈ ಸಂಸ್ಕೃತಿ ಹಿಡಿದು ಪೂರ ದೂರ ಪೋಂದುಲ್ಲೇರಂದು ಅಂಡ್ ಇನ್ನು ಖುಷಿ ಕೊರ್ಪನ ಸಂಗತಿ ಅವು ಪಿಲಿನಲಿಕೆ ಆದುಪ್ಪು ಕಂಬಳ ಆದುಪ್ಪು ಯಕ್ಷಗಾನ ಆದುಪ್ಪು ಈ ತುಳು ಭಾಷೆ ತುಳು ಸಂಸ್ಕೃತಿದ ಮಿತ್ ಎರಾಣ್ಲ ಜಾಸ್ತಿ ಅಭಿಮಾನ ಬೊಕ್ಕ ಜಾಸ್ತಿ ಪ್ರೀತಿದು ಈ ತುಳುವ ನೆಲದ ಸಂಸ್ಕೃತಿನ ಎರಾಣ್ಲ ಊರರ್ಮೆ ಪರಡಾವಂದುಲ್ಲೇರಂದಂಡ ಅವು ಮಲ್ಲ ಸಂಖ್ಯೆಡು ನಮ್ಮ ಜವನಿಯರಂದು ಪಂಪನ ಬಾರಿ ಖುಷಿ ಕೊರ್ಪನ ಸಂಗತಿ ಅಂಚಾದ್ರ ಈ ಭಾಷೆ ಸಂಸ್ಕೃತಿ ಈ ನೆಲದ ಜನಕ್ಲೇನು ಪ್ರತಿನಿಧಿಸವನ ಅಂಚಿನ ಒಂದು ಮಲ್ಲ ಅವಕಾಶ ಪುರಾಲ್ದಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದ ಎಂಕ್ ತೆಗೆದು ಯಾನ್ ಈ ಸಂದರ್ಭ ಇತ್ತು ಮಾತ್ರ ಪನ್ಪುನಿ ಈ ಭಾಷೆ ಸಂಸ್ಕೃತಿ ಈ ತುಳುವ ಜನಕಲ್ನ
ಅಭಿಮಾನ ನಿಖಲ್ನ ಪ್ರೀತಿ ವಿಶ್ವಾಸನ ಒರಿಪವನ ಕೆಲಸ ಮನ್ಪೆ ಈ ಮಲ್ಲ ವೇದಿಕೆಡ್ ಎಂಕ್ ಒಂಜಿ ರಡ್ಡು ಪಾತ್ರ ಅವಕಾಶ ಕೊಡ್ತೀನಿ ಪಿಲಿನಲಿಕೆದ ಮಿಥುನ್ ರೈ ಬೊಕ್ಕ ಅಕ್ಲನ ಪೂರ್ತಿ ತಂಡಗೆ ವಿಶೇಷವಾದ ಶುಭಾಶಯ ಅಭಿನಂದನೆ ಪನೊಂದು ಆಪ ಉಲ್ಲಾಲ್ ದಿನ ಆಶೀರ್ವಾದ ಮಾತೆರ್ನ ಮಿತ್ಲು ಒಪ್ಪಡು ನಮ್ಮ ಮಾತೆರ್ಲ ಒಂಜಾದು ಒಟ್ಟಾದ ಈ ನೆಲ ಭಾಷೆ ಬೊಕ್ಕ ಸಂಸ್ಕೃತಿಗೋಸ್ಕರ ಒಟ್ಟಾದ ಒಂಜಾದ ಬೇಲೆ ಮನ್ಪುಗಾಂದ ಈ ಸಂದರ್ಭ ಪನೊಂದು ನಿಕ್ಲೆಗೆ ಮಾತೆರೆಗ್ಲ ಶುಭಾಶಯ ಪನೊಂದು ನನ್ನ ಪಾತೆರ್ನಂತವೇ ಜೈ ಹಿಂದ್. ಸೊಲ್ಮೇಲೆ ಕೆಲವೊಂಜಿ ವೃತ್ತಿಲುಂಡು ಅಕುಲು ನಿವೃತ್ತಿ ಆಂಡಲ ಅವೇ ಪುದರ್ಡಲೆಪ್ಪ ಗುರುಕುಲೆನ್ ಅಕೇರಿ ಕಡೆ ಉಸುಲ್ ಮುಟ್ಟಲ ಗುರುಕುಲಂದೆ ಪನ್ಪ ವೈದ್ಯರ ನಕಲೇನು ಅಕುಲು ವಾಪೊರ್ತುಗ್ಲ ನಂಗೆ ವೈದ್ಯರಾದೆ ತೋಜರ್ ಅಂಚೆನೆ ಸೈನಿಕರು ಇನ್ಯಾರು ರಾಜಕಾರಣಗೂ ಬತ್ತು ಪರ್ಯಾವ ನಮ್ಮ ಸಂಸದರದು ಪರ್ಯಾವ ಆಂಡಲ ನಂಗೆ ಮಾತಾರ ಇನಿಕ್ಲ ಆರೋರಿ ಸೈನಿಕದೆಲ್ಲರು ಅಂಚನೆ ನಮ್ಮ ನಡತಿ ನಡಕೇಡಿನಿ ಗೆಲ್ಮನ ತೂದು ಪರ್ಯಾವ ಒಲ್ಪೊರ್ದು ಸುರುವಾಂಡು ಪನ್ಪಿನ ಪಿರಮುಕುರ್ದು ತೂವಡ್ಗೆ ಪಿಲಿನಲಿಕೆ ಶುರುವಾತಿನಿ SDM ಕಾಲೇಜದ ಅಂಗನಡು ಮಿಥುನ್ ರೈಕುಲ್ ಕಲ್ದಿನಂಚಿತ್ತಿನ ಒಂಜಿ ಶಾಲೆ ಅರ್ನ ಗುರುಕುಲ್ನ ಮಾರ್ಗದರ್ಶನ ಉಂಡಾತನೆ ಅಂಜಿ ಸಂಸ್ಥೆದ ಮಾಜಿ ಪ್ರಾಂಶುಪಾಲರಾದುಪುನಂಚಿತ್ತಿನ ಡಾಕ್ಟರ್ ದೇವರಾಜ್ ನಮ್ಮೊಟ್ಟುಗುಲೇರು ದೈದಿದಾರು ಬರುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಹುಶಃ ಸಾರಥ ವರ್ಮನತ್ತ ಸೊನ್ಪತ್ತ ನಾಲೆಟ್ಟು ಉಂಡ ಆ ಪೊರ್ತುದ ಕಡೀರ್ದ ರಿಜಿಸ್ಟ್ರಾರ್ಲ ಅಂದು ಡಾಕ್ಟರ್ ದೇವರಾಜ್ ಆರ್ಲ ವೇದಿಕೆ ಬರುಡು ನಮ್ಮೊಟ್ಟುಗುಪ್ಪನ ಸತ್ಯಣ್ಣೆ ರೆಡ್ಡು ಬಾತೆರ ಸುರುಕಾದ ನಿಕ್ಲೆಗ ಮಾತೆರೆಗಲ ಮಾರ್ನೆಮಿದ ಶುಭಾಶಯನು ಪನೊಂದು ಪಿಲಿವೇಷದ ಇತಿಹಾಸಗೂ ಒಂಜಿ ಹೊಸ ಭಾಷ್ಯನು ಬರೆಯನಂಚಿನ ಪಿಲಿನಲಿಕೆದ ರೂವಾರಿಲಾಯನಂಚಿನ ಮಿಥುನ್ ರೈಕಲಿಗಲ ಅರ್ನ ಈ ಒಂಜಿ ಮಲ್ಲ ಬೇಲೆಗೆ ಅಭಿನಂದನೆಯನ್ನು ಸಲ್ಲಿಸಾವೊಂದು ದಾಲ ಪಾತೆರ ಪೋಪುಜಿ ಅನ್ನ ದಯಪನ್ನಾಗ ಮಸ್ತ್ ಜನದ ಪಾತೆರಕ್ಕೆ ಅಂಡಾರೆ ಅಂಡ ಒಂಜಿ ಎಡ್ಡೆ ಸುದ್ದಿನ ನಿಕ್ಲೆಗ ಮಾತೆರೆಗಲ ಕೊರ್ರ ಬೇಸುವೆಯಾನ್ ಕರೀನ ವರ್ಷ ಪುತ್ತೂರ್ದ ಶಾಸಕರಾಯನ ಅಶೋಕ್ ರೈಕಲ್ನ ನೇತೃತ್ವಡು ಬೆಂಗಳೂರು ಎಂಚ ಊರ್ದ ಮಾತ ಕಂಬುಲದ ಗೋನು ನಕ್ಲೆನು ಕೊನದು ಕಂಬುಲ ನಡತಂಡ ಈ ಸರ್ತಿ ಪುತ್ತೂರ್ದ ತಿಂಗಳಾಡಿದ ಕಂಬುಲದ ತಂಡದ ಕೊಲು ಜನವರಿ ಅಕೇರಿಗೆ ಜಿಲ್ಲೆ ಫೆಬ್ರವರಿ ಸುರುಟು ಮುಲ್ತ ಪಿಲಿತ ತಂಡೋಲಿನ ಅಂಚನೆ ಬೆಂಗಳೂರಿಗೆ ಕೊನದು ಈ ಪಿಲಿನಲಿಕೆದ ಕಾರ್ಯಕ್ರಮನು ಬೆಂಗಳೂರು ಮಲ್ಲ ಮಟ್ಟದ ಆಯೋಜನೆ ಮಲ್ಪಡು ಬಂಡದ ಯೋಚನೆ ಮಲ್ದೇರು ಅಗಲ್ಡ ಅನುಮತಿಕೇನೊಂದು ಇಡೀ ನಿಗಲಿಗೆ ಶುಭ ಸುದ್ದಿನ ಕೊರ್ರೆಲ್ಲ ಮುಲ್ಲೆಂಚ ನಲ್ತನ ಅಂಚನೆ ನಿಗಲ ಮಾತೆರ್ನ ಸಕಾಯ ಆ ಕಾರ್ಯಕ್ರಮಗಳ ಉಪ್ಪೋಡು ಬಂಡದು ಆ ತಿಂಗಳಾಡಿ ಕಂಬಲ ತಂಡದ ಪರವಾದ ನಿಕಳ ಮಾತೆರಡಲ ವಿನಂತಿ ಮಲ್ತೊಂದು ಅವಕಾಶಗೂ ಹೊಂದಿಸಾದ ನರಡ್ಡು ಪಾತೆರನ್ನು ಮುಕ್ತಾಯ ಮಲ್ಪುವೆ ಸಲ್ಮೇಲು ನಮ್ಮೊಟ್ಟೊಬ್ಬನ ಚಿತ್ತಿನ ಗುರುಕುಲನ ದೇವರಾಜ್ ಸರ್ ರೆಡ್ಡು ಪಾತೆರದೊಟ್ಟುಗು ಮೋಕೆದ ಬಂದುಲೆ ಜಾಸ್ತಿ ಪಾತೆರುಜಿ ಈ ಸಂದರ್ಭದ ಪಾತೆರ್ನ ಲಸರಿಯತ್ ಮಿಥುನ್ ರಾಯರು ಭಾರಿ ಶೋಕುಡು ಕಾರ್ಯಕ್ರಮವನ್ನು ಮಲ್ತೊಂದುಲೇರು ಕರಿನ 10 ವರ್ಷ 1 ವರ್ಷ ಮುಲ್ಪ 1 ವರ್ಷ ಕಾಲೇಜ್ ಪ್ರಾರಂಭ ಮಲ್ತೆ ಆಡ ಈ ಮಟ್ಟೋಡು ಬೆಳೆಪುಡು ಬಣದಿಂಕುಲು ಏರ್ಲ ಎನ್ನಿದ್ದಾಂಡು ಆಂಡ ಅವ್ರನ್ನ ಆರ್ಗನೈಸಿಂಗ್ ಎಬಿಲಿಟಿ ಕಾಲೇಜ್ ಇಡುಪಿನ ಮಾತೆರೆಗ್ಲ ತೂಪಾದೇರು ಅಂಜೈನೇಟಾದ್ರ ನನ್ನಲಾತ್ ಮುಂದೆತ್ತ ಪುದಾರ ಮಿತ್ತು ಹೋದು ಅರೆಗೆ ಎಡ್ಡೆ ಒಂದು ಪ್ರಖ್ಯಾತ ಬತ್ತದು ನಿಖಲ ಮಾತರ್ನ ಸಹಕಾರ ಕೊರೋಡರೆಗೆ ಎಂಕುಲು ಮಾತ್ರ ಅರೆಗೆ ಬೆರಿ ಸಹಾಯ ಮಲ್ತೊಂದುಲ್ಲ ನನ್ನ ದುಂಬಗಲ ಅರೆಗೆ ಏಪಲ ದೇವರನ ಆಶೀರ್ವಾದ ಉಂಟು ಪೂಜ್ಯ ಕಾವಂದೇರ್ಲ ಅರೆಗೆ ಬೆರಿ ಬಿಟ್ಟುದೇರ ಆ ಸಂದರ್ಭಡು ಅವು ಇನಿಕಲ ಮುಂದುವರಿ ಒಂದುಂಡು ಭಾರಿ ಸಂತೋಷ ಪುಂಡು ಇರೆಗೆ ನನ್ನಲಾತ್ ದೇವರ ಅವಕಾಶ ಕೊರಡು ನನ್ನೆಲ್ಲ ಇಂಚಿನ ಸಮಾಜಕ್ಕೂ ಒಂದು ಏಳಿಗೆಗಾಗಿ ಇಂಚಿನ ಎಡಡ್ಡೆ ಕಾರ್ಯಕ್ರಮ ಮಲ್ಪನ ಶಕ್ತಿ ದೇವರು ಕೋರಡೆ ಪಡೆದ ದೇವರಡಕ್ಕೆ ಏನೊಂದು ನಿಖಲ ಮಾತೆರ ಪರವಾದ ದೇವರ ಕುಡಾರ ಪ್ರಾರ್ಥನೆ ಮಲ್ತದ್ದು ಎನ್ನ ರಡ್ಡು ಪಾತೆರ ನಮ್ಗೆ ಮಾತೆರೆಗೆಲ್ಲ ಎಡ್ಡೆವಡು ಬಂದಲೆ ಬಾರಿ ಒಂಜಿ ಗೆಲ್ಮನನ್ನು ತೂತುನು ಎ ಪಿಲಿನಲಿಕೆ SL ವರ್ಮ ಪ್ರತಿ SL ಈತೊಂಜಿ ಮಲ್ಲ ಮಟ್ಟದ ಬುಗಾರ್ತೆ ಅಂತ ತೊಗೊಂಡು ಬೆತೆ ಬೇತೆ ಜನತ ಮಲ್ಲ ಮಟ್ಟದ ಸಾಕರುಂಡು ವಿಶೇಷವಾದ ಅನ್ನೋರಿ ಮಾಧ್ಯಮದ ಆಯದ ಬನೊಂದುಲ್ಲೆ ಮಾಧ್ಯಮದ ಎನ್ನ ಬಂದುಲು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮಲ್ಲ ಮಟ್ಟದ ಒಂಜಿ ಗೆಲ್ಮನನ್ನು ತೋಜಾದ ಕೊಡ್ತೀರಿ ಮಾತ ಮಾಧ್ಯಮದ ಬಂದುಲೆಗ್ಲ ಮಲ್ಲ ಸೊಲ್ಮೇಲೆನ ಬನೊಂದಿಲ್ಲ ಒರಿಯರನ್ನ ಪುದರ್ ಬಂಡ ಒರಿದು ಬಹುದಾಯ್ದಿದೆ ತಪ್ಪೆ ನಡೆ ಅಂಚನೆ ನಮ್ಮ ಪೊಲೀಸ್ ಇಲಾಖೆದಕ್ಕೂ ಅಂಚನೆ ಬೆತೆ ಬೇತೆ ಸರ್ಕಾರದ ಇಲಾಖೆದಕ್ಕೂ ಪ್ರತಿಯೊರೆಲ್ಲ ಸಹಕಾರ ಮಾಧ್ಯಮದ ಪರವಾದ ಪ್ರೆಸ್ ಕ್ಲಬ್ದ ಗುರುಕಾರು ನಮ್ಮೊಟ್ಟುಗೊಳ್ಳೇರು
PB ಹರೀಶ್ ರೈಕುಲ್ ಬರೋಡು. ಶ್ರೀನಿವಾಸ್ ನಾಯ್ಕ ಇಂದಾಜೆ ಉಲ್ಲಾರಡ ದೈದ್ಯದೊಂಚೂರು ಬಲೆ. ಪತ್ರಕರ್ತರ ಸಂಘದ ಗುರುಕರ್ಲು ಸಿನ್ನೆರ್ ಇತ್ತೆರಡ. ಮಾಧ್ಯಮದ ಬಂದಲ್ನ ಪರವಾದ ಹರೀಶ್ ರೈಕಲಿಗೆ ಸಾಲದ ಮಾನದಿಗೆ ಇತ್ತ ಈ ಒಂದು ವೇದಿಕೆದ ನಿರ್ಮಾಣ ಮಲ್ದಿನ ಚಿತ್ತಿನ ಭಟ್ರು ವೇದಿಕೆ ಬರಡು. ಮುರಳೀಧರ್ ಭಟ್ರು ವೇದಿಕೆ ಬರಡು. ಬಹುಶಃ ಸುರುತ ಸರ್ತಿ ಈತ ಮಲ್ಲ ಜರ್ಮನ್ ಟೆಂಟಿನ ಇಂಚಿತ್ತಿನ ಕಾರ್ಯಕ್ರಮಗೂ ಪಾಡ್ದಿನ ಚಿತ್ತಿನ ದಾಖಲೆ ಪೀಲಿನಲಿಕೆ SL ಒರ್ಮಗು ಸಂದೋಡು. ಕರಿನ ಸರ್ತಿದ್ದು ಹೆಚ್ಚು ಕಡಿಮೆ ಡಬಲ್ ಮಲ್ತದ ಆ ಮಾತ ವ್ಯವಸ್ಥೆ ಮಲ್ದಿನಾರು ಮುರಳೀಧರ್ ಭಟ್ರು. ಅಂಚನೆ ನಮ್ಮ 2 ಜನ ತೀರ್ಪುಗಾರರೆಲ್ಲ ಬರೋಡು. KK ಪೇಜಾವರ್ ಬಕ್ಕ ವೆಂಕಟೇಶ್ ಭಟ್ರು. ನಮ್ಮ ದೇಹದಾರ್ಢ್ಯ ಸ್ಪರ್ಧೆದ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರನ್ನ ಆ ಪ್ಯಾನಲ್ ಇಂದಾದ ಪನ್ಪನ ஒரு ತೀರ್ಪುಗಾರರಾದುಲ್ಲೇರು. ಅಂಚನೆ KK ಪೇಜಾವರ್ ವೇದಿಕೆ ಬರೋಡು. ಪೊರ್ತು ಮೀರ್ದು ನಂಚ ಹತ್ರ ದಯದಿದೆಯಲ್ಲ ತಪ್ಪೇ ನಡೆ ಮಾತೇನ ಸಹಕಾರ ಇತ್ತಿ ನಡೆದ ಹತ್ರ ಮಾತ್ರ ಒಂದು ಸಾಧ್ಯ ಆತಂಡೆ. ಕೆಲವರೇನು ಮಾತ್ರ ಲೆತ್ತ ಎಂಗ್ಲೇನು ಬುಡಿಯನ್ ದಯದಿದೆಯಲ್ಲ ನಚ್ಚಿ ಪ್ರತಿವರ್ಯನಲ್ಲ ಸಹಕಾರ ನೆಟ್ಟು ಖಂಡಿತವದ್ಲ ಉಂಡು. ಅಕಲೆಗೆ ಮಾತೆರಗ್ಲ ಉಡಲಗಂತದ್ದು ಸೊಲ್ಮೇಲ್ ಅಂಚೆ ನಮ್ಮ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ದ ಪ್ರತಿಯೊಂದು ಸ್ವಯಂ ಸೇವಕರು ಅಂಚನೆ ನಮ್ಮ ಟಿವಿದ ಪ್ರತಿಯೊಂದು ಸ್ವಯಂ ಸೇವಕರು ನೆಟ್ಟ ಪಿರೌಡಿ ಏರ್ ಮಾತ ಬೆಂತಾರ ಪ್ರತಿಯೊರಿಯಾಗ್ಲ 5 ವಿಶೇಷವಾದ ಇನಿ 12 ಗಂಟೆ ಕೈತಲ ಆನಂದಲ್ಲ ದಟ ನಡೀರಾಂಡಲ್ಲ ಬರ್ಸದ ನಡ್ಲ ಕಾತು ಕುಲ್ದು ಕೂವೊಂದು ಪುನಂಚಿತಿನ ಮಾತ ನಮ್ಮ ಪ್ರೇಕ್ಷಕ ಬಂದುಲು ಅವು ಮೂಲ ಮಾತ್ರ ಅಂತರ್ಜಲದ ಹೊರಟು ಇಡೀ ವಿಶ್ವಡ್ತು ಒಂದಲೇರು ಪ್ರತಿಯೊರಿಯಾಗ್ಲ ಸೋಲ್ಮೇಲೆ. ಅಂಚನೆ ನಂಗೆ ಜಾಹೀರಾತು ಕೊರತು ಸಹಕಾರ ಮಲ್ದಿನಕಲು ಅಕಲೆಲ್ಲ ಖಂಡಿತವಾದ ಮದಪರೇಜಿ ಪ್ರತಿಯೊರಿಯಾಗ್ಲ ಉಂಜೆ ಪಾತಿರಡು ಸೊಲ್ಮೇನ್ ಪನೊಂದಲ್ಲ. ನನ್ನ ತೀರ್ಪು ಮಿಥುನ್ ರೈ ಮೇರೆಡು. ಆಜಿ ವೈಯಕ್ತಿಕ ಬಹುಮಾನ ಉತ್ತಮ ತಾಸೆ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ದಕುಲು ಮೂಜಿ ಚರ್ಮದ ತಾಸೆ ಬೊಕ ಎಡ್ಡೆ ಬೊಟ್ಟು ತಾಸೆ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ದಕುಲು ಏರಳ್ಳಿ ತಿರ್ನೆ ಬತ್ತದು ಬಹುಮಾನ ಅಂತ ಪೆರೆ ಬರಡು. ಅವು ಕೊರ್ಲೆನ್ನ ಮುಲ್ಪ ತಾಸೆ ಲಕ್ಕದ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ದಕುಲು ಏರಾಣ್ಣ ಇತ್ತೆರ್ನಾಂಡ ಅವಿನಾಶ್ MGT ದಕ್ಕುಲು ಎರಡು ಒಳ್ಳೆರಾ ಮುಳಿತ್ತುಲು ಗೇಮ್ಸ್ ಟೀಮ್ ದಕ್ಕುಲು ಎರಡು ಒಳ್ಳೆರಾ ಇಜೇರಿ ಬುಕ್ಕ ಬುಕ್ಕ ಕರಿಹುಳಿ పొలలి దక్కల్నేటు ಅವಿನಾಶ್
ಮರಿಹುಲಿ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಡಿಯರಲ್ಲಿತ್ತಿರ್ನಾಡ ಬರುಡು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಡಿಯರಲ್ಲುಲ್ಲೆರ ಅವಿನಾಶ್ ಇಜ್ಜಿ ಮರಿಹುಲಿ ಲಜ್ಜಿ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಡಿಯರಲ್ಲ ಉಲ್ಲೆರ ಅಕ್ಕಿಮುಡಿ ಅಶೋಕ್ ಕಾಡುಬೆಟ್ಟು ಬಳಗ ಇಜ್ಜರದ ಬಣ್ಣಗಾರಿಕೆ SKB ಕುಂಪಲದ ಕುಲು ಎರಳ್ಳಿತ್ತೇರು ನನ್ನ ಬರುಡು ಅವನ್ ಪೂರ ದೀಲೆ ವೈಯಕ್ತಿಕ ಒಂಜಿ ಎಡ್ಡೆ ನಲಿಪುರಂಚಿನ ಪಿಲಿ ತಕ್ಲೆಗೆ ವೈಯಕ್ತಿಕ ಬಹುಮಾನ ಅಂದು ಕೊರ್ತೆಂಗುಲು ಅವು ಗೋರಕ್ಷಕನಾಥ ತಂಡದ ಪಿಲಿಕು ಗೋರಕ್ಷಕನಾಥ ಬೇಗ ಬೇಗ ಮರಡಿಯರಲ್ಲ SKB ದಕ್ಕುಲ SKB ಗೋರಕ್ಷಕನಾಥ SKB ದಕ್ಕುಲ ಬಲೆ ಗೋರಕ್ಷಕನಾಥ ಪ್ರಿನ್ಸಿಪಲ್ SKB ದಕ್ಕುಲ SKB ದಕ್ಕುಲ ಬಣ್ಣಗಾರಿಕೆ ಅಂಡ್ ನನ್ನ ಕಡೆತ ಮೂಜಿ ಬಹುಮಾನ ಯಾನ್ ಪಿರೋರ ಪಿಲಿವೇಷ ಪಾಡುನಂಚಿನ ವೇಷಧಾರಿ ನಕ್ಲೆಡ ಪಿಲಿವೇಷ ತಂಡದ ಮಾಲಕ್ಯರ ನಕ್ಲೆಡ ಯಜಮಾನಿಯರ ನಕ್ಲೆಡ ಅಕಲ್ನ ಗುಂಪುಡುಪ್ಪು ನಂಚಿನ ಸರ್ವ ಸದಸ್ಯರ ನಕ್ಲೆಡ ಎಂಕುಲು ಕಂಪ್ಯೂಟರ್ ಹತ್ತು ಮಾನವೀಯರು ಓಲಾಣ್ಲ ತತ್ತು ಮೋಸಡ್ದ ಅದಾಣ್ಲ ತಪ್ಪಾದಿತ್ತಂದಾಂಡ ಒಂದು ವೇದಿಕೆದ ಮಿತ್ತು ಗೌರವದಿದ್ದು ವೇದಿಕೆಗೆ ಮರ್ಯಾದೆ ಕೊರ್ದು ಕಲೆಕ್ಕೆ ಬೆಲೆ ಕೊರ್ದು ಈ ಕಲೆಗೋಸ್ಕರ ಬರ್ಪುನಂಚಿನ ಮಾತ ತಂಡದ ಕುಲು ಬಹುಮಾನಗೋಸ್ಕರ ಕಲೆಗೋಸ್ಕರ ಬರ್ಪುನಂಚಿನ ಮಾತ ತಂಡದ ಕ್ಲೆಗ್ಲ ಯಾನ್ ಎಕಾಡಿ ಸುರುಕ್ಕೆ ಬಂತೆ ಈ ವೇದಿಕೆಗೆ ಬಂದಾಗ ಎಂಕುಲ ಮನಸ್ಸು ಒವೇ ರೀತಿದ ಕಲ್ಮಶೋಪ್ಪುಚ್ ಎಂಕುಲು ಆ ದೇವೇರ್ನ ಮಿತ್ತೆ ಮಾತ ಬಾರ ಬುಡ್ಪುನ್ ದೇವೇರ್ ಎಂಚ ತೊಜಪಾದು ಕೊರ್ಪೇರ ಆ ರೀತಿಡೆ ತೀರ್ಪುಗಾರಿಕೆ ಲಾಪುನ್ ಅಂಚಾದಿಪ್ಪುನಗ ತೀರ್ಪುಗಾರಿಕೆಡೆ ಏರುಪೇರು ಆದಿಪ್ಪೆರ ಸಾಧ್ಯ ಆದಿತ್ತಿಂದಾಂಡಲ ಪ್ರತಿ ವರ್ಷ ಪಂಡ ಲೆಕ್ಕನೆ ನಿಖಿಲ್ನ ಕಾರ್ಯಕ್ರಮ ಪಣ್ಪುನಂಚಿನ ಭಾವನೆ ಒಂದು ನಿಖುಲ್ ಎದುರುಗು ನಡ್ತೊಂದು ಬೋರ್ಡು ಮೂಜಿನೇ ಬಹುಮಾನನು ಪಿಲಿನಲಿಕೆ SL ವರ್ಮದ ಮೂಜಿನೇ ಬಹುಮಾನನು ರಡ್ಡು ತಂಡದ ಕ್ಲೆಗೆ ಎಂಕುಲು ಪಾಲ್ ಮಲ್ತದ ಅವು ಮುಲಿಯುತ್ತಲು ಫ್ರೆಂಡ್ ಸರ್ಕಲ್ ಬೊಕ್ಕ ಸೋಮೇಶ್ವರ ಫ್ರೆಂಡ್ಸ್ ದಕ್ಲೆಗ್ ಮೂಜಿನೇ ಬಹುಮಾನ ಸೋಮೇಶ್ವರ ಬೊಕ್ಕ ಮುಳಿಯುತ್ತಲು ಫ್ರೆಂಡ್ ಸರ್ಕಲ್ ದಕ್ಕಲು ಓಲಾಳ್ ಎತ್ತಿನಾಂಡ ಮೂಜಿನೇ ಬಹುಮಾನದ ಪ್ರಶಸ್ತಿ ಸದ್ಯಕ್ಕೆ ಟ್ರೋಫಿ ಉಪ್ಪುನ್ ಒಂಜೆ ಪಿರೊಂಜಿ ಟ್ರೋಫಿನ ಕೊರ್ಪ ಚೆಕ್ಲ ಒಂಜೆ ಪುನ ಅವೆಲ್ಲ ಕೊರ್ಪ ಅಂಚಾದು ಪುನಗ ಸೋಮವಾರ ರಡ್ಜನ ಬಲ್ಲಿ ಇತ್ತೆ ಟ್ರೋಫಿ ತಂದ್ರೆ ರಡ್ಜ ತಂಡದ ಕುಲ್ಲ ಬಲೆ ರಡ್ಜನಲ್ಲ ದೇವರಡ್ಡಲ್ ಬೇಡ ಒಂದು ದಿವೇಶ್ ಪಿಲಿನಲಿಕೆ SL ವರ್ಮದ ದ್ವಿತೀಯ ಬಹುಮಾನ ಫಸ್ಟ್ ರನ್ನರ್ ಅಪ್ ಪುರಾಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಪೊಲಲಿ ದಕ್ಕಲು ಪೊಳಲಿದ ತಂಡದ ಅಧ್ಯಕ್ಷರು ಸಂತೋಷ್ ಶೆಟ್ಟರ್ನ ತಂಡದ ಗುಲು ಮೆಲ್ಲ ಬೊಕ್ಕ ಮೂಲು ದಯಮಲ್ತದು
ಒಂದು ಸ್ಪರ್ಧೆ ಅತ್ತು ಒಂದು ನಮ್ಮ ಪ್ರೋತ್ಸಾಹ ಮಲ್ತದ್ದು ಒಂಜಿ ತಂಡದಕ್ಲೆ ಪಿರೊಂಜಿ ತಂಡದಕ್ಲೆ ತಾಟಿ ಬೊಟ್ಟುದು ಪ್ರೋತ್ಸಾಹ ಮಲ್ಪೋಡು ಗೊಬ್ಬೆ ಶೀಲೆ ಗಲಾಟೆ ಮಲ್ಪು ನಂಚಿನ ವೇದಿಕೆ ಒಂದು ಹತ್ತು ಕೊರ್ಲೆ ಸಂದನ್ ಬಲ ಜೋರಾದ ತಾಟಿದೊಟ್ಟಿಗೆ ಪ್ರತಿ ವರ್ಷ ಬರ್ತದೆ ಈ ಕಲೆಕ್ಕೆ ವಿಶೇಷವಾದ ಹೆಚ್ಚಿನ ಮೆರಗರದವರೊಂದು ಅಂಡ್ ಪ್ರಥಮ ಬಹುಮಾನ ಪನ್ಪುನೆಡ್ ತುಂಬು MGT ತಂಡದಕ್ಕಲು ಉತ್ತಮ ತಾಸೆಗೆ MGT ತಂಡದಕ್ಕಲು ಏರಾಣ್ಲಿತ್ತರ ಬರುಡು ಮೂಲು ಜಾಸ್ತಿ ಜನ ನಿಖುಲ್ನ ಪೂರ ವಿಜಯೋತ್ಸವ ಪೂರ ಇತ್ತು ನಂಡ ಅವಳು ಪಿದೈಬೋದು ಮಲ್ಪೋಡು ಮೂಲು ಪೊಂಜೋಲು ಪ್ರಾಯದಕ್ಕಲು ಇಲ್ಲದಕ್ಕಲು ಮಸ್ತ್ ಜನ ಒಲ್ಲೇರು ಅಂಚಾದುಪ್ಪುನಾಗ ನಮ್ಮ ಈ ವೇದಿಕೆಗೆ ಗೌರವ ಕೊರ್ಪುನಂಚಿನ ದಯಮಲ್ತದ್ದು ಕೊರ್ಲೆ MGT ದಕ್ಕಲಾಂಡ ಸುರುತ್ತ ಬಹುಮಾನ ಏರಬಹುದು ಸುರುತ್ತ ಬಹುಮಾನ ಪಿಲಿನಲಿಕೆ SL ವರ್ಮದ ಸುರುತ್ತ ಬಹುಮಾನ ಗೋರಕ್ಷಕರಾದ ಪಿಲಿತ ತಂಡದ ಕ್ಲಿನ್ ಮೆಲ್ಲ ವೇದಿಕೆಗೆ ಬಂದಾಗ ಮೆಲ್ಲಡ ಬರುಡು ಬೊಕ್ಕ ಪೂರ